ಕಾರ್ಲದ ಪರಶುರಾಮನ ಪ್ರತಿಮೆ ಗೈಬಾದಿತ್ತಿನ ಸಂಗತಿದ ಬಗ್ಗೆ ವ್ಯಂಗ್ಯವಾದ ಬಿಜೆಪಿ ಭ್ರಷ್ಟಾಚಾರನ ಪೀಲ್ಯಾದ್ ಕಾಂಗ್ರೆಸ್ ಟ್ವೀಟ್ ಮಲ್ದುಂಡು. ಬಿಜೆಪಿ ಸರ್ಕಾರ ನಿರ್ಮಾಣದ ಕಂಚಿನ ಪ್ರತಿಮೆ ಗೈಬಾತುಂಡು. ಉಂದೆ ನಾಡ್ದ್ ಪತ್ತಿನಕ್ಲೆಗ್ ಸೂಕ್ತ ಇನಾಮು ಕೊರ್ಪ. ಫೈಬರ್ ಪ್ರತಿಮೆ ತೋಜಾದ್ ಕಂಚು ಪಂಡುದು ಒತ್ತೊನ್ಯರೆ ಆಪುಜಿ ಪಂಡುದು ಕರ್ನಾಟಕ ಕಾಂಗ್ರೆಸ್ ತನ್ನ ಅಧಿಕೃತ ಖಾತೆಡ್ ಟ್ವೀಟ್ ಮಲ್ದೆರ್. ಈ ಪ್ರಕರಣನ್ ಉಪಮುಖ್ಯಮಂತ್ರಿ ಡಿ ಕೆ ಶಿವಕುಮಾರ್ ಗಂಭೀರವಾದ್ ದೆತೊಂದೆರ್. ಇಂಬೆರೆನ ಸೂಚನೆ ಮಿತ್ತ್ ಅರೋಕು ಎಂಎಲ್ಸಿ ಮಂಜುನಾಥ್ ಭಂಡಾರಿ ಭೇಟಿ ಕೊರ್ತೆರ್. ಕೆಡವಾಯಿನ ಪ್ರತಿಮೆ ನಕಲಿ ಪಂಡುದು ನಿರ್ಮಿತ ಕೇಂದ್ರದ ಅಧಿಕಾರಿಲು ಒತ್ತೊಂದೆರ್. ಅಧಿಕಾರಿಲೇ ತಪ್ಪು ಒತ್ತೊಂಡಲ ಪ್ರತಿಮೆ ಅಸಲಿ ಪಂಡುದು ಬಿಜೆಪಿ ದಕುಲು ವಾದ ಮಲ್ತೊಂದುಲ್ಲೆರ್. ಈ ಮಾತಾ ಸಂಗತಿದ ನಡುಟೆ ಟ್ವೀಟ್ ಮೂಲಕ ಬಿಜೆಪಿ ಭ್ರಷ್ಟಾಚಾರದ ಬಗ್ಗೆ ಕಾಂಗ್ರೆಸ್ ಒರೆದೆರ್. ನಿರ್ಮಾಣಗೊಂಡಿರುವ ಪರಶುರಾಮನ ಕಂಚಿನ ಕಂಚಿನ ಅಲ್ಲ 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 ಅಲ್ಲ, ಫೈಬರ್. ಫೈಬರ್ ಪ್ರತಿಮೆಯ ಒಂದು ಭಾಗ ನೋಡಿ, ಇವತ್ತು ಸತ್ಯ ಅನಾವರಣ ಆಗಿದೆ. ನಮ್ಮ ಎಂ.ಎಲ್.ಸಿ ಮಂಜುನಾಥ್ ಭಂಡಾರಿ ಅವರು ಇವತ್ತು ಇಲ್ಲಿ ಬೆಟ್ಟಕ್ಕೆ ಭೇಟಿ ಕೊಟ್ಟಾಗ ಇಲಾಖೆಯವರು ಬಂದಿದ್ದಾರೆ. ಮೇಲೆ ಇರುವ ತರ್ಪಲ್ಗಳನ್ನೆಲ್ಲ ತೆಗೆದಿದ್ದೇವೆ. ನೋಡಿ, ಇದು ಕಂಚು ಹೇಗೆ ಶಬ್ದ, ಸಾರಿ ಸಾರಿ, ಫೈಬರ್ ಫೈಬರ್ ಶಬ್ದ ನೋಡಿ. ಎಂಥ ಒಂದು ದ್ರೋಹ ಮಾಡಿದ್ದಾರೆ ಅನ್ನುವಂಥದ್ದು ಜನತೆಗೆ ಗೊತ್ತಾಗ್ತದೆ. ಇವತ್ತು ಕೂಡ ಶಾಸಕರು ತನ್ನ ಫೇಸ್ಬುಕ್ಕಲ್ಲಿ ಬರೆದಿದ್ದಾರೆ, ಕೆಲವು ಭಾಗಗಳನ್ನು, ವಿನ್ಯಾಸಗಳನ್ನು ಬದಲು ಮಾಡಲಿಕ್ಕಿದೆ ಅಂತ. ಇಲ್ಲಿ ಇವರ ಬಂಡವಾಳ ಇವತ್ತು ಬಯಲಾಗಿದೆ ನೋಡಿ. ಇದು ಸಂಪೂರ್ಣ ಫೈಬರ್. ಅದು ನಾವೆಲ್ಲ ಹೇಳ್ತಿದ್ದೀವಿ ಅರ್ಧ ಕಂಚು ಅಂತ ಹೇಳ್ತೀವಿ. ಅದು ಅರ್ಧ ಕೂಡ ಇಲ್ಲ. ಎಲ್ಲೋ ಕಾಲು ಭಾಗದಷ್ಟು ಅದು ಕಂಚಿದ್ದು ಆಗಿರ್ಬೋದು. ಮತ್ತೆಲ್ಲವೂ ಫೈಬರ್. ಇನ್ನೂ ಇವರಿಗೆ ಏನಾದರೂ ಸಮರ್ಥನೆ ಮಾಡಲಿಕ್ಕಿದ್ರೆ, ಇವರಿಗೆ ಮಾನ ಮರ್ಯಾದೆ ಇದ್ದರೆ ಇನ್ನು ಕೂಡ ಸಮರ್ಥನೆ ಮಾಡಲಿ. This is a politically wrong message. ದಾದ ಪಂಡ, ಪೋಯಿನ ಗೌರ್ಮೆಂಟ್ ದಕುಲು ಪ್ರವಾಸೋದ್ಯಮಗ್ ಎನ್ಕರೇಜ್ ಮಲ್ತಿತ್ತೆರ್. ಈ ಗೌರ್ಮೆಂಟ್ ದಕುಲು ಬತ್ತದ. We don't want to take that blame. It's very very clear. I don't want to take, we don't want to take that blame. ಎಂಕಲ್ನ ದಾದ ಪಂಡಂಡ, ನಿಕಲನೇ ಅಕಲ್ನ ಗೌರ್ಮೆಂಟ್ ಪುನಗನೇ ಮಲ್ಪೆರೆ ಬಲ್ಲಿ ಪಂಡ್ದು ಒಂಜಿ ಕೈಟ್ ಉಂತಾದೆ ಅದ ಕುಡಿತೆ ಮಲ್ತೊಂದುಲ್ಲೆರ್. ಸೊ ಇಂದು ಎಂಚ ಆಪುಂಡು? That is what. ಎಂಕ್ಲೆಗ್ ಪ್ರವಾಸೋದ್ಯಮ ಬರೋಡು, ಜನ ಬರೋಡು, ಜನ ಓಡು, that is all correct. ಇತ್ತೆ ಕಾರ್ಕಳ ಒಂಜಿ ಇಂಟರ್ನ್ಯಾಷನಲ್ ಮ್ಯಾಪ್ ಬರೋಡು. ಎಂಕ್ಲು ದಾಲ ಐಟ್ ದಾಲ ತಂದು ಅಡ್ಡ ಹೆಚ್ಚು ಬರೋಡು. I will support for that, but ಇಂಚಿನ ಪೂರ ಉಪ್ಪುನ ಹಿಪ್ಪಸ್ ಉಪ್ಪುನಾಗ ಮಲ್ಪಂದ ಗುರ್ದಾಂಡ ಎಲ್ಲ what message will send? ಮೂರನೇ ನಿಗುಲು ಅದ್ರ ಮೂಲ ಉಪವಾಸ ಮಾತ್ರ ನಿಗಲ್ಲಾನೆ ಏರ್ ಡಿ ಸಿ ಪರ ಉಜ್ಜರ ಆಯ್ತು, ಏರ್ ಹೆಡ್ ಇತ್ತೇರು ಬತ್ತದ.